ಗಾಯ್ಸ್ ನಮ್ಮತ್ತೆ ಎಡ್ಡೆ ಮುಂಚಿಗೆ ವಿಧಾರದ 3 ಮೀನು ಫ್ರೈ ಒಂದು ನಮ್ಮ ಹೂ ಮೀನಿ ಒಂದು ಅಂತಿಲ್ಲ ಮುಗುಲ್ತೀರಿ 2 ಜನ ಮಧ್ಯಾಹ್ನ ದೊಮ್ಮ ಅಂದಿದ್ದ ಮೇಲಿಡಾದಿನ ಬೆಂಡೆ ಮೊಲ ಏನ ಬೆಂಡೆನ ಒಂದು ಏನ ಮಲ್ದಲ್ಲ ಓಕೆ ನಿಂಬೆ ಬದ ಆರೆಂಜ್ ಆತನ ಹಲೋ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್. ಹಲೋ ಗೈಸ್ ಬನ್ನಿ. ಸೊ ಅವೇ 2 ದಿನ నుంచి ವ್ಲಾಗ್ ಪಾಡ್ದುಜಿ ಪನ್ನ ಫಂಕ್ಷನ್ ಇತ್ತು, ಡೇ ಆ್ಯಂಡ್ ನೈಟ್ ಇತ್ತು ಕೊಡ ಲೈವ್ ಬರೋಣ ಅಂತ ಟೈಮ್ ಸಿಗುಜಿ ಬಕ್ಕ ಬರಲ್ಲ ಬನ್ನ ಅಪೂರ್ಣ ಲಕ್ಕಿನ ಲೇಟ್ ಹಿಂಗೆ ಮಧ್ಯಾಹ್ನ ಫಂಕ್ಷನ್ ಹೋಯ್ತಾ ಬನ್ನ ಲೇಟ್ ಆಂಡ್ ಸೊಂಚ ಜೋಕು ಬರ್ಲಕ್ಕ ಲೇಟ್ ಆಂಡ್ ಅಂಚ ಲೈವ್ ಬರ್ರಾಯ್ಜಿ ಕೂಡ ಹೆಂಗೆ ನೈಟ್ ಒಂದು ಫಂಕ್ಷನ್ ಬರೋಯ್ತಂಡು ಸೊಂಚ ಅದು ಲೈವ್ಲ ಬರ್ರಾಯ್ಜಿ ಲಾಗ್ಲ ಬಿಟ್ರೆ ಆಯ್ತುಜಿ. ದಾಲ್ ಬನು ದಾತ ಕಟ್ಬಾರ್ದು ನಾವು ನಾಯಿನಿ ಆರು ಬಿಡ್ಪನಿ ಪೀಂಗ ಹೋಯ್ತು ಹೋಯ್ ಗಾಯ್ಸ್ ನಮ್ಮತ್ತೆ ಎಡ್ಡೆ ಮುಂಚಿಗೆ ವಿಧಾರದ ಆಲ್ರೆಡಿ ರೆಡಿ ಹೋಯ್ತು ಅಲ್ಲಿ ಹೊರ್ತಿ ತುಲೆ ಗಾಯ್ಸ್ ಅಲ್ಲ ಗಾಯ್ಸ್ ಹಿಂಗಲ್ ನಾಗವಲ್ಲಿ ಒಂದು ಎಡ್ಡೆ ಮುಂಚಿ ಒಂದು ನಮ್ಮ ಇಲ್ಲಡಾಚಿನ ಎಡ್ಡೆ ಮುಂಚಿ ತಿರ್ತಿದ ಸೈಡ್ ಹೋಗಲಿ ಮಿತ್ತದಕ್ಕೆ ನಮ್ಮ ಲೆಂಚಿ ಇದು ಕೊಯ್ಪ ಜಾಸ್ತಿ ಜೀವನ ಒಂದು ಮಾರಾಟ ಬಕ್ಕ ಅಲ್ಲಿ ಅವು ಐಟ್ ಉಂಡು ಇತ್ತುಂಡು ಅತಿ ಮೇರೆ ನಮ್ಮ ಚಿಕ್ಕಮಗಳೂರು ಬರೋ ಕೊಯ್ ಅಂತ ಇಂಜಿನಿ This is nungu potina kai. What kai? Edde munchi. Jeera vanle. Jeera na? Chila. Okay guys, ನಮ್ಮ ಗೋಣಿ ಚೀಲ ಮೂಲುಂಡು. ಕೆಲವು ಬೂರ್ದುಂಡೆ. ಅಲ್ಲ? ಒಂದು ಕಾಲ್ದು ಬೂರ್ದು. ದುಂಬುಂಡದ. ಯಾರೇನು ಒಂದು ಇದು ಬರ ಪಚ್ಚೆ ಎಲ್ಲೆಂದಾನಿ ಮಾಡ್ತೀವಿ ಇಂಚಿಡ್ ಗೆಪ್ಪುಲೆ ಅತ್ತ ಅವು ಗೆಪ್ಪು ಯಾನು ಗೆಪ್ಪುನ ಬೊಕ್ಕ ಇಡ Tule, ena piraudiyan poi bokke itu berpatiru mir. Tule guys, enna be land yana muchon illa ule po ondi tindi mal parendu. Inkite dose dose ke inke chapati mal parendu boka balida bada upura mal parendu. So yam pope nana teyarna duty armal peri an tirtina full gette nana mitritina pura arge pare. Tule guys, moldule. Amma. Hi guys. Babu undu. Ire babu. Ire babu. Ire babu atingkal. Today guys, kodagirundina meenage alli masala badiya. Masala badiye. ಒಂದು ನಮ್ಮೆಲ್ಲಡಾದಿನ ಬೆಂಡೆ ಮೊಲ ಏನ ಬೆಂಡೆನ ಒಂದು ಏನ ಮಲ್ದಲ್ಲ ಗೊತ್ತು ಬೆಂಡೆಕಾಯಿ ಮಲ್ಬ ಇವರೇ ಆಜಾದ ಬಿಡ್ತೋರು ಅವು ಆಜ ಚೂರಲ್ಲಿ ಒಂದುಂಡೆ ರೆಸರ್ ಹೆಜ್ಜೆ ಐತಿ
रसवानी नत्ती आने आजादी नहीं ओ बेंडे आजादी पूरा आज दे फोड़ ये तो लेटेस्ट न्यूज है इधे कोरनागा ಒಂಜಿ ಲೋಟ ನೀರು ಆಯ್ತು शर्म करो भगवान से डरो ಅಯ್ಯೋ ದೇವರೇ ತುಲೆ ಗೈಸ್ ಕೆಂಪು ಮಸಾಲೆ ಮಲ್ತಿದ್ದು ಮಾಡಿದ್ದೆ ಗಾಯ್ಸ್ ಮೀನ್ ಮಾತ್ರ ಕೈಕ್ ಬಿರಿಯಾನಿಗೆ ತಾಗಂಡ ಅಂಚಾದಿ ಆ ಪಂಡೆ ಯಾರು ಪಂಡೆ ಎರಡ ಚೂರ ಒಂದು ಮಲ್ತು ಕೊರ್ಲೆ ಪಂಡೆ ಮಿಕ್ಸ್ ಮಲ್ತು ಕೊರ್ಲೆ ಮಿಕ್ಸ್ ಮಲ್ತಿ ಬೊಕ್ಕ ಫ್ರೈಕ್ ಮಸಾಲ ಆರೆ ಪಾಡುತ್ತೆ ಎಂಕಿ ಜನ ಬೇನೆ ಗುರಿ ಉಂಡತಿ ಮೇರೆ ಮಿಕ್ಸ್ ಮಲ್ತೇರಿ ಮಿಕ್ಸ್ ಮಲ್ಪರೆ ಬನ್ನಿದೆ ಮಿಕ್ಸ್ ಮಲ್ತಿರ್ತೀರಿ ಗೊತ್ತಂಡೆ ತೆಂಟು ಜನ ಬಗ್ಗೆ ಅಲ್ಲ ಏತ್ ಬಂದ್ ಬರತ್ತೆ ಈ ಬಂತು ಜ ಮೀನ್ ಮಾಡ್ಬಾರ ಅಂತ ಮೀನ್ ಬಾಡ್ರೆ ಬಂತು ಜೈ ಮಸಾಲೆ ಈ ಬಾಡ್ ಬಂದಿನಿ ಯಾನೆ ಕೈ ಉರಿನದಿ ಅನಿರಿ ಪನ್ನಿದೆ ಓಕೆ ಓಕೆ ಜೈ ತುಲೆ ಗೈಸ್ ನಮ್ಮ ಮಂಚಲ್ ಹೋಯ್ತೀರು ಪೈಪ್ ಅಂತೀರಿ ಬೊಕ್ಕ ತಾರೆ ತೆಪ್ಲಕೋನ ಅಂತೀರಿ ಅಂಚಿನ ವಜ್ಜೆ ತೆಪ್ಲಕೋನ ಅಂತೀರಿ ಕೆಲಪುರ ಶಾಪಿಂಗ್ ಮಾಡ್ತೀರಿ ಮಾರೆ ನಮ್ಮ ಭಯಂಕರ ಅಮ್ಮ ಇದು ಹಾ ಇಲ್ಲಿ ಬಂತೀರಿ ಮುಗುಳ್ತೀರಿ 2 ಜನ ಮಧ್ಯಾಹ್ನ ದೊಮ್ಮಂದಿಜ್ಜಿ ದಾಲಜ್ಜಿ ಪೋಪಿನದ್ದೋಗು ಏ ಅಪೂರ್ವ ಬಳಸೊಂದುರ್ಲು ರವೆಲ್ ಆಟ ಮಾಡ್ತಿದ್ದು ಜೋಗ್ಲಿಗೆ ಕರೆಂಟ್ ಇಜ್ಜಿ ಅಂಚ ಹೈಟ್ ಲಾಡ್ ಮಾಡ್ತು ಕೊರೊಂದುರ್ಲು ಅಲ್ಲ ಒಂದು 3 ಮೀನ್ ಫ್ರೈ ಒಂದು ನಮ್ಮ ಹೂ ಮೀನಿ ಒಂದು ಮಲ್ಲ ಮೀನ್ ಗಾಯ್ಸ್ ಮಲ್ಲ ಮೀನ್ ಏನ ಗಾಯ್ಸ್ ಫಸ್ಟ್ ಗಾಡಿ ಮೀನ್ ಮಲ್ತು ಕಬಿಡ್ಲೆಗೆ ಐಗೆ ಏನಂದ್ರೆ ಕರೆಕ್ಟ್ ಗೊತ್ತು ಜಲೆಗೆ ಐಕ್ ಪಲ್ಟಿ ಮಲ್ಪುಲೆ ನೋಡಿದ ಪಲ್ಟಿ ಮಾಡ್ತದ ವಾವ್ ಸಾರಿ এটা চুল লাগানো চুল লাগাতে না ಏರ್ ಬಾಬೇರೆ ಹಾಲು ಗೈಸ್ ಪಸ ಕರಗಂದಿರಮ್ಮ ದುಲೆ ಕಿಂಜ ಪಸ ಕರಗಂದಿರು ಒಂದೇ ಕೊಂಚ ಏತು ಕೊರಲಿ ಅಮ್ಮ ಏತು ಕೊರ್ತೀನಿಯಾ ಹಾ 350 ಗೈಸ್ ಮನೆ ಕೊಟ್ಟೆ ಕ್ಲೀನ್ ಮಾಡ್ತದಲ್ಲ ಒಂದು ತಾರೆ ಬರಂಜಿ ಸೆಟ್ ಮಾಡ್ತಿದ್ದೆ ಒಂದು ತಾರೆ ಐತೆ ಪೂರ ಸೆಟ್ ಮಾಡ್ತಿದ್ದ ಅಲ್ಲ ಒಂದೇ ಅಮ್ಮ ತಾರೆ ತಿಪ್ಲಕ ಅಂತಿನ അമ്മനെല്ലാം പോകുന്നില്ല അമ്മ മീൻ പുറ തീർച്ചയായിട്ടും ജോക്ക് ചെയ്തിരില്ല ತೂಲೆ ಗಾಯ್ಸ್ ಯಾನು ಇಲ್ಲ ಬಂದಾಗನೆ ನನ್ನ ಅಪ್ಪಕ್ಕೆ ಏನು ನೊಂಜಿ ನೀವೇ ಬಂದದ್ದ ಮಕ್ಕಳು ಬರ್ಲಿಲ್ಲ ಇನ್ನೊಂದು ಮತ್ತೆ ಎಂತ ತುಲೆ ಅರಿಗಾರನ ಮಗಳು ಬುಡ್ಚಿ ಅರಿಗಾರನ ಮೊಮ್ಮಕ್ಕಳು ಬೂಡರಿ ತುಲೆ ಗಾಯ್ಸ್ 4 ಗಂಟೆ ಮುಟ್ಟ ಸೀರಿಯಲ್ ತುಪ್ಪಿನ ಕೂಡ 4 ಕೂಡ ಬಯ್ಯ ಕೂಡ ಸೀರಿಯಲ್ ತುಲೆ ಗಾಯ್ಸ್ ಸೀರಿಯಲ್ ಪ್ರೇ ಇನ್ನ ಅಮ್ಮಿ ಜಾನಿತ್ತೆ ಇಂಕ್ ಮೀನ್ ಕೊರ್ಪೇರಿ ಎಂತ ಮೀನಮ್ಮ ನೋಡ ಕ್ಲೀನ್ ಉಂಟು ಅಡಿಗೆ ಮನೆ ಕ್ಲೀನ್ ಉಂಟು ಸಂಚ ಮಾಡ್ಬಿಡಿ ಅಮ್ಮ ನಿಮ್ಗೆ ತಕೊಳ್ಳಿ ಎಂತ ಮೀನ್ ಇದು ನಾನು ಅಬ್ಬಿಯಲ್ಲೇ ಕೊಂಡೋಗ್ತೀನಿ ಎಂತ ಮೀನತ್ತೆ ಮಾಂಜು ಮಂಜುವಾ ಬಿಗ್ ಬಾಸ್ ಮಂಜುವಾ ಮೀನಿಗೆ ನಮ್ಗೆ ಇರ್ಲಿ ಅದೆಲ್ಲ ಜಂಜಿಪ್ಪು ನಾವು ಎಟ್ಟಿಯೋ ಜಂಜಿಯೋ ಅಂತ ಗೊತ್ತಿಲ್ಲ ಅದು ನಂಗೆ 2 ಎಟ್ಟಿಗೆ ಹಾಕು ನಮ್ಮ ಮಗುವಿಗೆ ನಂಗಲ್ಲ 2 ಫ್ರೈ ಮಾಡಿ ಕೊಡ್ತೇವೆ ಲಿಂಬೆ ನೋಡುವ ನೀರು ಚಾಬೇಡ ಮಕ್ಕಳು ಹೇಳ್ತಾರೆ ಈಗ ಲಿಂಬೆಕಾಯಿ ಹುಡುಕಾಟ ನಮ್ದು ಬರ್ಚ ಕನ್ನ ಆರೆಂಜ್ ಆತನ ಓಕೆ ಲಿಂಬೆ ಬದ ಆರೆಂಜ್ ಆತ ನಾವು
ಬರ್ಚೆ ಪಕಡೆ ಆಫಿನಂಗೆ ಪೋಯಿ तुले गैस ओसी टी शर्ट पर इंचा पाड़ो तुले एना टी शर्ट पूरा पाड़ दे मोहल्ला गड़ी के परांडे पूरा बोलची बका बके यहां पाड़ ओसी कनाने के दे ओसी ए सुन इधर बेटे बात सुन दादा निकलना आप मगलना तेलंगाना स्पेशलिस्ट बत्तीर लिंबे वैपिನ ಎಲ್ಲ ಮಾರಾಡ್ತಿ ಬೋರ್ ಹೊಡ್ಸೋಣ ಜಾರ್ದು ಒಂಜೆ ಬಿಡಿದಿಪ್ಪ ನಿಂಗೆ ಗೊತ್ತು ಬಂಡ್ರೆ ಅಪ್ಪ ಜೋ ಹೆಂಗೆ ಬರ್ಚೆ ಜೋಗ್ಲೆ ಬೋಡಣ್ಣ ಬಂಗ ಕೂಗ್ತಾರೆ ಈಗ ಬೇಗ ಹೋಗ್ಬೇಕು కొంచెం గొంచిలుండు మళ్ళీ బొక్క మనలో ఆతిరు గెప్పర్ అర్పుజి అవి యాంగ్ ఇదే మరి ముళ్ళు కంతదు ಎಲ್ಲದ್ದು ಹತ್ತಿರದ್ದು ಹತ್ತಿರದಾಗಿದ ನಂಗೆ ಹೋಗ್ಲಿಕ್ಕೆ ಸೊ ಗಾಯ್ಸ್ ಇದೆ ಅಂಕಿಲು ಪೈಪ್ ಗಂಜಿ ನಮ್ಮ ಪೈಪ್ ಗಂಜಿ ನಿಂತಿದ್ದೆ ಓಪನ್ ಮಾಡ್ತಂಗಿಲ್ಲ పోయి వెళ్ళిపో అయిపోయింది ఇప్పుడు పక్క ಬಿಡ್ಪಾలి ಬಿಡ್ಪಲೆ ಪಪ್ಪ ಬಿಡ್ಬೋದು ಈರು ಬಿಡ್ಪಲೆ Yan Niki telepon. Hey, laga. మీరంతదు కెమెరా అవులుండు ఈర్న ఇజ్జే ఏన ఇజ్జే ఈ పత నగత ఇంకొత్త పూర వానమలో తో అయ్యే तुला सांगाल ना फ्यूचर लॉगर सीधा पिडचिया ಫ್ಯೂಚರ್ ಲಾಗರ್ ಹೆಂಗಲ್ಲಂತೆ ನೀರು ಜಾನ ಬರ ಪೋಯರ್ ಮೆಲ್ಲ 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 ತುಲೆ ಗೈಸ್ ನಮ್ಮ ಫಸಾಯ ನೀರು ಬತ್ತಂತೆ ಫೈನಲಿ सारे दी ओड़ गए एना पेगी అంటే సారీ బుక్క నమ్మ వచ్చి బుడ్డాడు నొప్పి ఓకే అండి అబ్బా పోయి పోయప్ప సో ಗಾಯ್ಸ್ ಇನ್ನೀಗೈತೆ ಇನಿ ಅಮ್ಮ ಗೊಂಜಿ ನಮ್ಮ ಸಬ್ಸ್ಕ್ರೈಬರ್ ಮಂಚಗಂಡ ದಿಕ್ಕಿರಿಗೆ ಅವಳ ಅಮ್ಮನ ಬರ್ತದೆ ಹಗ್ ಮಾಡ್ತೇವೆ ಈ ಪುದರ್ಗೆಂಜಾರ ಪುದರ್ಗೆಂಡ ಅದು ಈರು ಬನ್ನಿ ಸಬ್ಸ್ಕ್ರೈಬರ್ ಅವೇ ಏನ ಹೆಂಗರೆ ಗೊತ್ತುಜ್ಜಿ ಏನ ಪುದರ್ ಗೊತ್ತುಜ್ಜಿ ಬಟ್ ಥ್ಯಾಂಕ್ಸ್ ಅಮ್ಮಗ ಬತ್ತದ ಅರೆ ಬತ್ತದ ಬಂದ ಅರೆ ಬಾರಿ ಖುಷಿ ಇಲ್ಲ ಬತ್ತು ಒಂಜಿ ವಾ ಖುಷಿ ಅಮ್ಮ ಹೆಂಗಲ್ಲ ಏನೋಡ ಆಪುರೋಡ ಬಂದ್ಬಿನಿ ಸಬ್ಸ್ಕ್ರೈಬರ್ ದಿಕ್ಕಿರ ನಗ್ ಮಲ್ತೇರ ಬಾರಿ ಖುಷಿ ಅರೆಗೆ
ಸೊ ಅವೇ ಏನ ಸಬ್ಸ್ಕ್ರೈಬರ್ ತಿಕ್ಕಂಡ ಪಾತಿಯರ್ ಪಂಡ ಬಾರಿ ಖುಷಿ ಹಾಕೊಂಡು ನಮಗೆ ನೆಟ್ ತುಂಬ ಮಸ್ತ್ ಸಬ್ಸ್ಕ್ರೈಬರ್ ತೂತಿರಿ ನಮ್ಮನ್ನು ಅಂಡ್ ಏರ ಮತ್ತೆ ಪಾತಿ ಇರ್ತಿರಿ ಮುಟ್ಟದ ಸೊ ಗೈಸ್ ಅವೇ ಅಂಕಲು ಪಾತಿರ ಮಿಡ್ಲ್ ನಮ್ಮ ಪ್ರಕಾಶ್ ರಾವ್ ಬತ್ತೇರಿ ಅದೇ ನಮ್ಮ ಪ್ರಕಾಶ್ ಇರು ಬತ್ತೇರಿ ಸೊ ಅಂತ ಇಂಟರಪ್ಟ್ ನಡಿ ವಿಡಿಯೋಗು ಏಪ ಮದ್ಮೆಪ್ಪ ಮದ್ಮೆ ಬನ್ನಿ ಮಾರ್ಚ್ ಆಜಿ ಅಲ್ಲ ಡೇಟ್ ಲಾಡು ಪಕ್ಕಕ್ಕೆ ಶಾಕ್ ಆಗೋದು ಮತ್ತೆ ಒಣಸ ಕರೆ ಜಾಸ್ತಿ ಮಾಡ್ಬಿಡ ಅದೇನಿಲ್ಲ ಸರ್ ಮಾತಿರಲ್ಲ ಬಲೆ ನಮ್ಮ ಅಭಿ ನನ್ನ ಫೇಮಸ್ ಶ್ರವಣ್ ಏರು ಅಭಿಯಾ ನನ್ನ ಪೊಂಡು ಲೈನ್ ಉಂಟು ಇದ್ದ ಮಟ್ಟ ಪ್ರಕಾಶ್ ಲೈನ್ ಉಂಟಂತೇರಿಗೆ ನನ್ನ ಅಭಿಗ್ ಪ್ರಕಾಶ್ ಎಲ್ಲ ಎಂಕಲ್ನ ಗ್ರೂಪ್ಗೆ ಸೇರೊಂದುಲ್ಲೇರು ನನ್ನ 7 ಜನ ಬರೋ ಎಂಕಲ್ನ ಗ್ರೂಪ್ ಸೇರಿರೋದು ನನ್ನ ಮಹೇಶ್ ಇರಲೇರು ನೆಕ್ಸ್ಟ್ ಸೊ ಅವೇ ಗೈಸ್ ಇನ್ನೀಗ ಇದೆ ನನ್ನ ಸಿಕ್ಕ ನಮ್ಮ ನೆಕ್ಸ್ಟ್ ಟಾಡಾ ಬೈ ಬೈ ಟೇಕ್ ಕೇರ್.